ಮಿನ್ನೊಂದು ಮಿನ್ನು ಮಾನಿ ನಗರ ಶಿಖರ ಇದು ಕೊಡುತ್ತಾನೆ ಇದು ಭ್ರಮರಾಂಬಿಕೆ 2011 ಮೋರ್ಲ ಗಿರೀಶಾಳು ಹಗ್ಗ ಹಿರಿಯ ಪ್ರಥಮ ಇಂದು ಬಂಡರ ಅವೇನಾ ಎಂಕಲ ಒಂಜಿ 7 ಫಲ ಐತನ ಕನಪಲ ಒಂಜಿ 7 ಎನ್ಮ ಫಲ ಐತಂಡು ಮೈಪೆ ಅವರ ಕಟದ ಕಾದ್ದನು ಫೈಟರ್ ಕೋಳಿ ಇನ್ನು ಪೆರಡಿಗೆ ಊರ್ದ ತಳಿ ಬೊಲ್ಲೆ ಇಂದು ಕಕ್ಕೆದ ಸ್ವರೂಪ ಮ್ಯಾಂಗೋಸ್ಟೀನ್ ಪಂಡದು ಇಂದು ನಮ್ಮ ಈ ಸೈಡ್ ಆಪುನ ತಳಿ ರಾಂಬುಟನ್ ಲೆಕ್ಕನೆ ಒಂತೆ ಬೇರೆ ಕೃಷಿಗೆ ಸಂಬಂಧಪಟ್ಟ ತೋಡು ಅಲ್ಲ ಅಂದು ಸಮುದ್ರವು ಸೇರೋಣ ಕೃಷಿಗೆ ಸಂಬಂಧಪಟ್ಟ ಆನೆ ಕಟ್ಟಪಾಡು ಇಂದು ಈ ಮೋರ್ಲಡ್ ಎಂಕಲ್ಲ ನರಿಂಗಾನ ಗ್ರಾಮಡು ನರಂಗಾಣಿ ಬೊಕ್ಕ ಒರ್ಕಾಡಿ ಗ್ರಾಮದ ಸುರೂತನೆ ಮಾಪನ ಜಾಗ ಅಂದ್ವಿ ಮೋರ್ಲದ ಕಂಬಳ ಜಾಗ ಎಲ್ಲ ಇಂದುವೇನಾ ಅಂದ್ ಮೋರ್ಲದ ಪೂಕರೆ ಬಣ್ಣ ಕಂಡ ಅಂದ್ 3 ವರ್ಷ ಕಂಬಳ ಈ ಕಂಡು 3 ವರ್ಷ ಕಂಬಳ ಒಂಟಿ ಕರೆ ಮೋರ್ಲ ಗಿರೀಶ್ ಆಳ್ವರ್ ನಾಟ ಪಲದ ಚಾನ್ಸ್ ಇರ್ಲು ಪಟು ಕರೆಕ್ಟ್ ಬರೋದು ಪಡಾಕ್ ಮೋರ್ಲ ಗಿರೀಶ್ ಆಳ್ವರ್ನ ಇದಲ್ಪ ಉಂಡು ರಡ್ಡೆರ್ಲೇನ್ ಮುಲ್ ಕಟ್ಟದ ಮುರಣಿ ಮುಟ್ಟ ನಮ್ಮ ಏಲೆನ್ಮ ದಪ್ಪು ಆಂಡ್ ಇರ್ಕು ದಪ್ಪು ಅದು ಏಲೆನ್ಮ ದಪ್ಪು ಆಂಡ್ ಅಂಚ ಅದು ದಪ್ಪು ಇಜ್ರೆ ನಮ್ಮ ಪಿದಾಯ ಕಟ್ಟು ಅವರು ಪಿದಾಯ ಕಟ್ಟದ ಮಧ್ಯಾಹ್ನ ಕೊಣತ್ತು ದಿಕ್ಕದು ಪಿರ ಎಣ್ಣೆ ಪೂಜಿದು ಉಡಾಯಿ ಕಟ್ಟು ನೀರು ಪರಿಚಯ ಮಲ್ಪ ಸರ್ ಇದು ಮಿನ್ನು ಮಾನಿ ನಗರ ಶಿಖರ ಇದು ಕೊಣತ ನೀರು ಬಾರಿ ಪಾರ್ದ ನೀರು ನಾಯಿರಡ್ಲ ಪೂರ ಎಡ್ಡೆ ಟಾಪ್ ಟೈಮ್ ಮನಿ ಅಡಿತ್ತು ಮನಿ ಇದು ಬಶೀರ್ ಆರು ಕೊಣತೀರ ಇದಕ್ಕ ಸಾಯಿಬೀರ್ ಕೊಣತ ಈಗ ಮಾನಿ ಕೊರಿಯರ್ ಮಾನಿತ್ತು ನಮ ಕೊಣತ ನಾಯಿರಡ್ಲ ಎಡ್ಡೆ ಪಾಡ್ದನ ಬಲ್ಲಡ್ಲ ಪಾಡ್ದನ ಅಡ್ಡ ಬಲ್ಲ ಅಡ್ಡ ಮೆಡ್ಲು ಮಂತ ನಂಕ ಈ ಸರಿ ಕೊಣತೆ ಮಂತನ ನೆಕ್ಸ್ಟ್ ದೇವ್ರ ತಂಡ ಮೆಡ್ಲು ಮನ್ಪಿ ವಿಶ್ವಾಸ ಬಾರಿ ಸಾದಿ ಇರು ಹೆಚ್ಚು ಹಾಕಿರ ಬೆಲ್ಲೇಕ್ ಹಾಕಣಂತೆ ತುಲ್ಲಾರುಂಡು ಪುರ ಬೊಕ ಬಾರಿ ಇಚ್ಚ ಪುರ ಜೋಕುಲ್ಲ ಕೊನಪೇರು ಬರಿ ಕೊನವಳಿ ದಾಲ ಸಮಸ್ಯೆ ಇಜ್ಜಿ 2 ವರ್ಷ ಆಯ್ನತ್ರಿ 2 ವರ್ಷ ಕೇನುಡಂದಿತ್ತು ಇತ್ತದ ಇರುದು ಒಂದಿತ್ತು ಅಡ್ಡ ಫಲ ಇಡು ದುಂಬು ಬರೆಂಚ ಎತ್ತನ ಪಂಡ ನಾವೆರಡು ಬಲ್ಲೆಡು ಪಾರ್ದು ನಾನು ಆಪುಜ್ ಬಂಟ ಅಡ್ಡ ಫಲ ಇತ್ತ ಅಂಚತ್ತು ಇತ್ತ ಇರ್ನ 2 ವರ್ಷದ ಇರ್ಲೇನೆ ಅಡ್ಡ ಫಲ ಕಟ್ಟು ಐತ ಬಗ್ಗೆ ಲತ್ ಇರ್ಲ ಅಡ್ಡ ಫಲ ಅಪ್ಪಗ ಪ್ರಸ್ತಾವನೆ ಮಂತ ಅಡ್ಡ ಬಲದ ಇರುನು ಬೇತ ಇವಾಗ ಗಿಡ ಬಲ್ಲಿಂದ ಅವು ಶಾಸನದ ಲತ್ತಿಗೆ ವರ ಫಲದಿಂದ ರೂಲ್ಸ್ ಉಂಡು ಅಂಡ ಅಡ್ಡ ಬಲದಿರು ಗಿಡದ ಪಿರ ಅಡ್ಡ ಬಲಗೆ ಆಯ್ಜಿಡ ಬೇತೆ ಈ ಬಾಗುಡು ಗಿಡವನೊಂಜಿ ಅವಕಾಶ ಇತ್ತನ ಎಡ್ಡೆ ಅಂದ ಲೆಕ್ಕೋಡು ಆ ಏರು ಕೊಂಜಿ ಜೀವನ ತಿಕ್ಕೊಂಡು ಏರು ಇತ್ತ ಅಡ್ಡ ಬಲೈಡ್ ಆಪೋಜಿಟ್ ಇತ್ತ ನಾಯಿರು ಪಕ್ಕ ತಾಲಮನ್ ಪ್ಲಕೆ ಕನ ಬಲೈಗಲ ಆಪೋಜಿ ಆ ಏರು ಕೊಂಜಿ ಜೀವನ ತಿಕ್ಕೊಂಡು ಬನ್ಮ ಉದ್ದೇಶಡು ಅಡ್ಡ ಬಲೈದ ಏರುನ ಬೇತೆ ಈ ಬಾಗುಡು ಗಿಡನಲ ಒಂಜಿ ಸ್ಪರ್ಧೆ ಕೊರ್ನಲ ಎಡ್ಡೆ ಬನ್ಮ ವಿಚಾರ ನಮ್ಮ ಉಂಡು ರೆಡ್ ಮುಜ್ ಸರ್ತಿ ಅಪ್ಪಗನೆ ಬೆಳಪು ದೇವಿಯರ್ ನಡ್ಲ ಪಂಡದಿತ್ತ ಅಧ್ಯಕ್ಷರ ಅದು ಪುನಗ ಆರೆಲ್ಲ ಪಂಡಿತರು ಅವ್ರ ಪಾತ್ರೆಗೆ ಆಯ್ತ ಬಗ್ಗೆ ಅಂದ್ ಅವನ ಆ ಎರು ಕೊಂಜಿ ಜೀವನ ತಿಕ್ಕೊಂಡು ಬನ್ಮ ಉದ್ದೇಶ ಆತಿ ಬೇದದಾಲಜ್ಜಿ ಅವ್ನ ಎರು ಒಂಜಿ ಒರಿ ಉಂಡು ಕೂಟೋಡು ಒರಿ ಉಂಡು ಇತ್ತೆ ಎರು ಮನ್ಪೆರೆ ಬಾರಿ ಸುಲಭ ಇಜ್ಜಿ ದುಮ್ಮದಲಕ ಇತ್ತೆ ಎರು ತಿಕ್ಕೊಂಡ ಎರು ಸಾಂಕೊನ ಕಮ್ಮಿ ಇವರು ಅಂಚಿದೆ ಕೊನಪುನ ಎತ್ತಂದ್ರೆ ಮೂಲು ಸಾಂಕೊಣ ಬಸ್ ತೋರಿಕೆಗೆ ಒಂತೆ ಜನ ಮಾತ್ರ ಐತಿ ಅಂಚಾದ ಎರು ಕೂರಿ ಒಡ್ಡ ಎರು ಬೆತಿ ಬಾಗೋಡ ಗಿಡ ಚಾನ್ಸ್ ತಿಕ್ಕಡ ಎಡ್ಡೆ ಅಂದಿಡ್ಡೆ ಇರ್ಬನ್ಲ ಈರು ಎಂಚ ಇಂದು ಬುಡಿಯರ್ನ ಗಿಡಯರ್ನ ಎಂಚ ಗಿಡ ಪೇರ್ಲ ಪುಟ್ರಲ್ಲ ಫ್ರಂಟ್ ಸೈಡ್ ಲಾಪುಂಡ ಉಲಾಗಿ ಲಾಪುಂಡ ಜಂಟೆ ಸಾಲ್ಗ್ ಎಂಚ ಇಂಬೆ ಸಾಲ್ಗ್ ಟಾಪ್ ಟೈಮ್ ಪಾರದು ಸಾಲ್ ಗೆಡ್ಡೆ ಪಾರುಂಡತೆ ಅಂಚ ಬರ್ಪೆ ಸರ್ತಿತ್ತೆ ಇಂಬೆಗಿತ್ತೆ ನಾನು ಜತೆ ಪಾತೆರ್ದೆ ಇಂಕಲು ಪಾತೆ ರೆಡಿ ಮಂದಿ ತೆಲಂಜಿ ಕೊನಾರ ರೆಂಡು ದೇರು ಒಂದು ಬೊಗ್ಗುನೊಟ್ಟಿಗೆ ಪಾಡ್ದು ಗಿಡ ಏನೇರು ಬೊಗ್ಗುನೊಟ್ಟಿಗೆ ಪಾಡ್ದು ಗಿಡ ಏನೇರು ಇದು ಭ್ರಮರಾಂಬಿಕೆ ಸುಧೀರ್ ಶೆಟ್ಟರ್ನ ಆರ್ನ ಇರು ಕೊಣತ ನಮ್ಮ 3 ಲಾಸ್ಟ್ ಕಂಬಳ ಲಾಸ್ಟ್ ಕೊಣತ ಒಂಜಿ ಕಂಬಳಡ್ ಬಲ್ಲಡ್ ಗಿಡದ ನಮ್ಮ ಮುಲ್ಪ ನಮ್ಮ ಮಲ್ಲಿಕಕ್ಕನ
ಬಲ್ಕುಂಜಾಡು ಬಲ್ಲಡ್ ಗಿಡದ ಪಾರ್ದ ನೀರು ಸುರು ನಮ್ಮ ಕಟ್ಟದ ಅಂಚ ಈ ಹೊಡಿತೆ ಬಲ್ಲಗಿ ಜನ ನಾಯಡ್ ಗಿಡ ಹೊಡುದಿಲ್ಲ ಪಲಾಗಿ ದೀಪ ಈ ಹೊಡು ಗಿಡ ಒಂಜಿ ವರ್ಷ ಆಯ್ನ ಹೆಸರೈತಿ ಮಲ್ಲೆಕ್ಕ ಅದು ಅಂಚ ಅದು ಒಂತ ಚೂರು ಉಂಡು ಅನ್ನ ತೊಂದರೆ ಹೆಚ್ಚು ಪದೊಂದು ಕೋಲಿ ಬಾರಿ ಉಪದ್ರವಂತ ಬೊಕ್ಕ ಸರಿಯಾಡು ಜನಪುರ ಬೋಡಾಪುಂಡು 5 ಜನ 10 ಜನ ಬೋಡೆ ಅಂದ 5 ಜನ ಪೂರಿ ತಪ್ಪನ 2011 ಮೋರ್ಲ ಗಿರೀಶಾಳು ಹಗ್ಗ ಹಿರಿಯ ಪ್ರಥಮ ಇಂದು ಬಂಡರ ಅವೇನಾ ಓವು ಎರ್ಲು ಅವು ಒಂಜಿ ಅಪಗ ಈಗ ಸರಿಯಾಗಿ ನೆನಪುಜಿ ಕರಿಯ ದರಗೆ ತೊಂದು ಇರೋಲ್ಲ ಒಂಜಿ ಬೋಲಿಯರ್ ಉಮೇಶ್ ಅನ್ನ ಇರು ಪಾಡ್ದಿಗೆ ಮೆಡ್ಲು ಅಂತಾನೆ ಪೊಯ್ಯೆ ಅವು ಅರ್ನ ಎಡ್ಡೆತ್ತ ನೀರು ಒಕ್ಕ ರಡ್ನೆ ಎಂಕುಲು ಬೇರೆ ತೆಗೆ ತಂದಿತ್ತ ಏರಾಡಿದ ಬೊಳ್ಳೆ ಬೊಲ್ಲೇರು ನಮ್ಮ ವಕೀಲರ್ನ ಮಾಮ ಇದ್ದೆ ಸಂಜೀವ ಪೂಜಾರಿ ಇದ್ದೆ ಅವಲ ಮೆಡ್ಲು ಅಂತ ಬಾರಿ ಪಾಡ್ದ ನೀರು ಅವು ಒಂಜಿರು ಅವು ಆಡ್ತು ಬೊಲ್ಲೆ ఒక కనపలైతే సురూత మెండ్లి కనపలైతే సురూత మెండ్లి అవు అప్పుల బొక్క మోడే అవు సురూతాని కనపలైది వీరభద్ర కుత్త మోడే ఇరుతుంది ಬಾರಿ ತಾಡೊಂದು ಇತ್ತಂದು ಯಾಕಂದ್ರೆ 3 ಜನಪಾತ ಒಂದು ಪೋಡು ಅವು ಅವು ಮುಲ್ಪ ನಮ್ಮ ಸುರತ್ಕಳ್ಳ ಕಂಪ್ಲೇಂಟ್ ಮಾಡ್ಲ ಬೈಂದೂರು ಕಾಮನ ಮನೆ ಬೊಳ್ಳಂಬಳ್ಳಿದ ಬಾರಿ ಪಿರಾಕದ ಫೋಟೋ ಅಂದ್ರೆ ಮಸ್ತ್ ಇತ್ತಂದು ಒಬ್ಬರ ನಮ್ಮ ತಾಯಿ ವರ್ಷ ಮನ ಅಡ್ಡ ಫಲ ಇದ ಪಲ್ಲೆ ಇಂದು ಫಲ ಇಲ್ಲ ಮುನೆ ಫಲ ಇದೆ ನಾನಲ್ಲ ಎಂಗ್ಲ ಒಂಜಿ 7 ಫಲ ಐತನ ಕಣಪಲಾಯಿ ಕನಪಲಾಯಿ ಒಂಜಿ 7 ಎನ್ಮ ಫಲ ಐತಂಡು ನೀರು ಹೆಣ್ಮ ಫಲ ಐತಂಡು ಬೋರಿ ಕೇನು ಫಲಾಯಿ ಉಂಡಾಂದು ಅಂಚ ಲಾಸ್ಟ್ ಒಂಜಿ ಫಲ ಐತಂಡು అయినా జన బైందూరు జనం ರಣಿ ಕೊಡತನು ಮೂಡದ ಕಂಬಳ ಹೆಡ್ಡೆ ನೀಡದ ಫಲ ಇಲ್ಲ ಇಂದು ಒಂದು ಮರತ್ತಪುರ ಇಂದು ಪೊನ್ನೆದವರ ಪೊನ್ನೆದ ಮರ ಮಾತ ಫಲ ಐತನ ಪೊನ್ನೆದನೆ ಜಾಸ್ತಿ ಮಲ್ಪನಕ್ಲ ಬಾರಿ ಕಮ್ಮಿ ಬಾರಿ ಅಪರೂಪ ಬೋಣಂತೋಡು ಒಂಜನ ಐತನೆ ಫಲ ಮಲ್ಪನ ఒక ಅಂಚಿ ಸಾನೂರು ದಾರ್ ಮಾಡ್ತಾರ ಸಾನೂರು ಸುಂದರಾಚಾರ ನೋಡ್ಪೇರು ఒక ಅಂಚಿ ಬೈಂದೂರು ಅಂಚಿ ಮನ್ಪೇರು ನೀರು ಬರೋ ಅಲ್ಪ ನಮ್ಮ ಬರೋ ನಾನು ಒಂದು ಒಂಜಿ ಬೋಳಂತೋಡು ಸಾಯಿಬೇರು ಮಂತ್ರಿ ఒక ಅಂಚಿದ್ದು ಸಾನೂರು ಆಚಾರ್ಯನ ಇಂದು ಲಕ್ಕಿ ಬಲ ನಮಕ್ ನೆಟ್ಟೆ ಮಸ್ ಮಾಡ್ಲ ಏನೇನ ವಿರಂಜಿ ಬಲ ಉಂಟು ಲಕ್ಕಿ ವಿರಂಜಿ ಬಲ ಇತ್ತು ಸುರತ್ಕಲ್ ಮಾಧವ ಪ್ರಭು ಅರ್ನ ಇರುಕೊಣ ತಿಂಗಳು ಗಿಡದ ಅರ್ನಂಜಿ ಫಲ ಇತ್ತು ಬಾರಿ ಲಕ್ಕಿದಿರು ಅವು 10-40 ಮಂಡಿ ಬಂತು ನಾ ಫಲ ಅವಕ್ಕ ಒಂಜಿ ನಮ್ಮ ಮುಲ್ಪ ಐಕಲ ಬಾವಡು ಫಲ ಕಟ್ಟಾಯಿನಿ ಗಿಡದ ಸಾಂಕನದ ಒಟ್ಟಿಗೆ ಕೃಷಿಕ್ ದುಂಬುದಕ್ಲು ಎಂಚ ಕಲ್ಚರ್ ಸಾಂಕೊಂದಿತ್ತೇರು ಏರು ಕೋರಿ ನಾಯಿ ಪುಚ್ಚೆ ಅವು ಪೂರ ವಿಭಾಗಗಳು ನಮ್ಮ ಸಾಂಕೋದಲ್ಲ ದುಂಬದ ಸಂಪ್ರದಾಯ ನಮ್ಮ ಬುಡಿಯರ ತಯಾರಿಜ್ಜ ಏತ ಕಷ್ಟ ಅನ್ನಲ್ಲ ఆయన ఉరిపొడు బన్వ ఉద్దేశం నమ్మ దుమ్ముదక్కులు బడత ನೋಡಿತಲ್ಲ ఆయన ಉರಿತಿದ್ದೇರು ನಮ್ಮ ನಷ್ಟದಕ್ಕಲು ನಮ್ಮ ಉರಿಪೊಡು ಬನ್ವ ಉದ್ದೇಶಡು ಇಂಗುಲ ఆయన ಪೂರ ಸಾಂಕೊಂದಲ್ಲ ನಾಟಿ ಅತ್ತಂದು ಮುಲ್ತ ಈರುಡದ ಕೋರಿ ಅಂದು 15,000 ರೂಪಾಯಿದ ಕೋರಿ ಮೈಪೆ ಅವರ ಕಟ್ಟದ ಕಾದ್ದನು ಫೈಟರ್ ಕೋಳಿ ಕಟ್ಟದ ಕೋಳಿ ಫೈಟರ್ ಕೋಳಿಂದು ಏತ್ ಇಂಚಿನ ಬದ್ದೆನ್ಮ ಕೋರಿ ಮಾತ ಒಂಜಿ ಬ್ರೀಡ್ದನ ಬೇತಿಲ್ಲ ಮೂಲೊಂಜಿ ಉಂಟು ಇನ್ನು ಮೈಪೆ ಅದೇ ಮೂಲೊಂಜಿ ಇನ್ನು ಪೆರಡಿಗೆ ಅವಲ ನಮ್ಮ ಮುಲ್ತು ಕೊಣತನಕ ಇಂದುಲ ಈರೋಡಿ ಈರೋಡ್ದ ಒಬ್ಬರ ರೇಟ್ ದನೆ ಅವು ಈ ಸರಿ ನನ್ನ ಕೊಡದಗಟ್ಟ ಮುಲ್ಪುರ ದಾಲಜ್ಜಿ ಹಿರೇಪಲ್ನ ಕಜಿಪು ಕೊಂಜಿ ಕೋರಿ ಪುರ ಕಟ್ಟೊಂದಿತ್ತೇರಿ ಇಜ್ಜಿ ಕೊಡದಗಟ್ಟ ಅಚ್ಚ ಕೋರಿ ಸಾಂಕೊಂಡೊಂಜಿ ಮರಳು ಬುಡಿಯರಲ್ಲಿ ಅಂಚ 18 ಕೋರಿ ಉಂಡು ಊರ್ದ ತಳಿ ಬೊಲ್ಲೆ ಅವು ಈ ಸರಿ ಕಟ್ಟಂದೆ ಪುರ ಆಳಾಂಡು ಮಲ್ಪ ಕೊಡದಗಟ್ಟ ಪುರ ಇಜ್ಜತ ಅಂಚದ ಇಂಕುಲು ಸಾಂಕೊಂದೆ ಉಲ್ಲ ಅಂಚದ ಬೊಲ್ಲೆ ಬಂಡ ಅಂದು ಕಕ್ಕೆ ಇಂದು ಕಕ್ಕೆದ ಸ್ವರೂಪ ನೆಟ್ಟಿದ ಜಾಸ್ತಿ ಫೈಟ್ ಮಲ್ಪನ ಕೋರಿ ಬಾರಿ ಶಾರ್ಪ್ ಒಂದು ಜೋರು ಕಟ್ಟದನ ಕೋರಿ ಅವು ಜೋರು ಶಾರ್ಪ್ ಎಡ್ಡೆ ಅಲ್ಪ ಉಂಟು ಕೆಲವು ಕಾಲ್ಪ ಹೆಂಗಲ್ಲ ಸೆಡ್ ಉಂಟು ಮ್ಯಾಂಗೋ ಸ್ಟೀನ್ ಪಂಡದು ಇಂದು ನಮ್ಮ ಈ ಸೈಡ್ ಆಪುನ ತಳಿ ರಾಂಬುಟನ್ ಲೆಕ್ಕನೆ ಒಂತೆ ಬೇತೆ ಒಂಜಿ ನಮ್ಮ ಚೆಂಡು ಪುಳಿ ಇಜ್ಜಿ ಆ ಟೈಪ್ ಪುನರ್ ಪುಳಿ ಲೆಕ್ಕ ಉಳೈ ಆಯ್ತು ಉಳೈ ಎಡ್ಡೆ ಡಿಮಾಂಡ್ ಉಂಟು ಇಂದು ಮಿತ್ತ ಆಪುಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಆಪುಂಡು ಮಿತ್ ಗಟ್ಟೋಡು ಆಪುಜಿ ತೋಟದೊಲೈ ನಡ್ನ ಮಾತ್ರ ತನು ತನುಟು ಆವಡು ಸ್ಪ್ರಿಂಕ್ಲರ್ ಪಾಡುವತೆ ಇಂದು 5 ವರ್ಷದೈ
ಇದು ಐಕ್ 1,000 ರೂಪಾಯಿ ರೇಟ್ ಉಂಡು ಇದೈಕ್ ಒಂಜು ದೈಕ್ ಒಂಜು ಅಂದೆ. ನಮ್ಮಂಜಿ 105 ಪಾಡ್ಯ ಈ ಸರಿ ಬೊಕ ಒಂದು ದೈ ಒಂದು 5 ವರ್ಷ ದೈ ಒಂದು 2 ವರ್ಷ ಪೋಂಡ ಫಲ ಬರ್ಪುಂಡು. ದೈಕ್ 1,000 ರೂಪಾಯಿ ಉಂಡು ಮ್ಯಾಂಗೋಸ್ಟೀನ್. ಮ್ಯಾಂಗೋಸ್ಟೀನ್ 5 ವರ್ಷ ದೈಕ್ 1,000 ರೂಪಾಯಿ ಮೊಗಂದೈಕ್ ಬೇತೆ ಬೇತೆ ಈಟ್ ಉಂಡು ಅಕಲ್ ಕೊರ್ಪೇರು ಪಾಡ್ನ ನಮ್ಮ ಒಂದು ಕಾಂಪೋಸ್ಟ್ ದಲಕಂತ್ರ ಬಿಟ್ಟು ಅವು ಅಂದ್ ಪೂರ ನಡ್ತ ಪೂರ ತೋಟ ಮಧ್ಯೆ ಒಂಜಿ ಉಪ ಬೆಳೆ ತಲಕ ಇತ್ತೆ ನಮ್ಮ ಊರ್ದ ಸುರೂತ ನೇಮಾಪನ ಎಂಕಲ್ನ ಪೂಕರದ ಕಂಡ ಕಂಬಳ ಕಂಡ ಮೋರ್ಲದ ಒಂಜಿ ಪೂಕರ ಪಾಡ್ನ ಕಂಬಳ ಸುರೂತ ಈ ಗ್ರಾಮದ ದೈವದ ಧರ್ಮ ನೇಮಾಪನ ಇಲ್ಲಿ ಅಲ್ಪ ಆಯ್ತ ಕಂಡ ಪೂಕರ ಪಾಡ್ನ ವರ್ಷಲ ಆ ಪೂಕರ ಕಂಡ ನಮ್ಮ ಸಾಗುವಳಿಲ ಮನ್ಪುವ ದಪ್ಪುಲ್ನ ಐಟೆ ನಮಗೆ ತುಯರ ಪೋಂದು ಬೊಕ ಮೋರ್ಲಡ್ ಕಂಬಳ ಆಪನ ಒಂಜಿ 10-25 ವರ್ಷ ದುಂಬು 3 ವರ್ಷ ನಿರಂತರವಾದ ಕಂಬಳ ಆತನು ಆ ಕಂಡನು ತುಯರ ಪುಯ್ಯ ಇಂದೆಲ್ಲ ಕೃಷಿಗೆ ಸಂಬಂಧಪಟ್ಟ ತೋಡು ಮಲ್ಲ ಅಂದು ಸಮುದ್ರವು ಸೇರೋಣ ಈಗ ಕೃಷಿಗೆ ಸಂಬಂಧಪಟ್ಟ ನಿಕ್ ಆನೆಕಟ್ಟು ಪಾಡುವ ಕಿಂಡಿ ಆನೆಕಟ್ಟು ನವೆಂಬರ್ ನಿಕ್ ಪಲಾಯ್ ಪಾಡುವ ಪಲಾಯ್ ಪಾಡ್ದ 3 ತಿಂಗಳು ನೀರು ಉಪ್ಪು ನಮ್ಗೆ ಬೋರ್ ಉಂಡು ಅಡಿ ಹೊಸರ ಅಂಚೆ ಸಾಗುವಳಿಗಳ ಆಪುಂಡು ಉಪಯೋಗ ಆಪುಂಡು ಕರೆದ ಕಂಡದ ದುಂಬುಲ್ಲ ಈ ಮೊರ್ಲಡ್ ಎಂಕಲ ನರಿಂಗಾನ ಗ್ರಾಮಡು ನರಂಗಾಣಿ ಬೊಕ ಒರ್ಕಾಡಿ ಗ್ರಾಮದ ಸುರೂತ ನೇಮ ಆಪನ ಜಾಗ ಅಂದ್ವಿ ಮೂಲು ಧರ್ಮ ನೇಮ ಆಪನ ದೈವಲು ಮಿತ್ತಮಗರೆ ಅಮ್ಮ ಉಳ್ಳಾಲ್ದಿ ಪರಿವಾರ ಸತ್ಯಲು ಪೂರ ಆಪು ಎನ್ಮ ದಿನಕ್ಕೂ ತುಂಬ ಕೈಲ್ ಕಟ್ಕೊಂಡು ಕೈಲ್ ಕಟ್ತಾಯಕ ಎನ್ಮ ದಿನದ ಬೊಕ್ಕ ನೇಮ ಆ ಕಂಡ ಪೂಕರದ ಕುತ್ತಿಂಡು ಬೊಕ್ಕ ಒಂಜಿ 3 ಕಿಲೋಮೀಟರ್ ಬಂಡಾರ ಬರ್ಪುಂಡು ನಡತೊಂದಿ ಬಂಡಾರ ಬತ್ತು ಮುಲ್ ನೇಮ ಆಪನಿ ನೇಮಾದ ಒಂಜು ವಾರದ ಬಾರಿ ಗೌಜಿದ ಕಾರ್ಯಕ್ರಮ ಪೂರ ಊರ್ದ ಗ್ರಾಮದಕ್ಲು ಸೇರಿದು ಅನ್ನದಾನ ಪೂರ ಬಾರಿ ವಿಜೃಂಭಣೆದ ಕಾರ್ಯಕ್ರಮ ನಡಪುಂಡು ನಮ್ಮ ಫ್ಯಾಮಿಲಿ ಎಂಕಲ್ ಪೂರ ಒಟ್ಟಿಗೆ ಒಪ್ಪುನಿ ಸೇರ್ದು ಹೋಯ್ತಾ ಇಲ್ಲದಾರುಳ್ಳೇರು ನಮ್ಮ ತಾಳಿಕೆಡೆ ಆಪನಿ ಪೂರ ನಮ್ಮ ಏರ್ಲಿಂದ ಅಪ್ಪುನೆ ಈ ಕಂಡೋಡೆ ದಪ್ಪುನಿ ದತ್ತನಾಕಲು ಬರ್ಸ ಕಮ್ಮಿ ಆಯ್ತಾ ಇಜ್ರತೆ ಸಾಗುವಳಿ ಅದು ಆಪುಂಡು ಬೇಗ ನೇಜಿ ಪಡ್ದ ಅಪ್ಪುಡು ಮನ್ಪುಡು ಉಂಡು ದುಂಬುಗತೆ ನಡ್ಡಲ ವೆಚ್ಚ ಅದು ಕಮ್ಮಿ ಬಾರಿ ಕೃಷಿಗೆ ಬಾರಿ ಸಮಸ್ಯೆ ಆಯ್ತಂದ್ರೆ ಬರ್ಸ ಒಂಜಿ ಐನಾತ್ ಬತ್ತನ ಒಂಜಿ ಎಡೆತ್ತಂದ್ರೆ ಕೃಷಿಕ್ ಪೂರ ಇಜ್ರನ ಕೃಷಿ ದಲ ಅನ್ಪ್ಲಕ ಖಂಡಿತ ಮೋರ್ಲದ ಕಂಬಳ ಜಾಗೆಲ್ಲ ಇಂದ್ವೇನ ಮೋರ್ಲದ ಪೂಕರೆ ಬಣ್ಣ ಕಂಡ 3 ವರ್ಷ ಕಂಬಳ ಈ ಕಂಡು 3 ವರ್ಷ ಕಂಬಳ ಒಂಟಿ ಕರೆ ರೆಡ್ ಅಪ ಕಾಡ ಬಿಟ್ಟು ನಾರಾಯಣ ರೇಖಲು ಕದ್ರಿ ಕದ್ರಿದ ದೇವಾಡಿಗೆರ್ನ ಇರುತ್ತಂಡು ನಿಜ ದುಂಬುದ ಕಾಲದ ಇರುತ್ತಕ್ಕಲು ಪುರ ಮುಲ್ಕೂರು ಜಯರಾಮ್ ಶೆಟ್ಟಿ ಇರುತ್ತಂಡು ರಾತ್ರಿ ಪಗಲ್ ಆಯ್ತಾ ಜಯ ವಿಜಯ ಕಂಬಳ 3 ವರ್ಷ ಕಂಟಿನ್ಯೂ ಆತ ಅಪ್ಪ ರೋಡ್ ಪುರ ದಾಲ ಇಜ್ಜಂಡ್ ನಡತ್ ಬತ್ತಿ ಈ ಕಂಬಳಗ್ ಬಂದ್ರಿ ಬಸ್ ಸೇರು ಇತ್ತಂಡು ಮೋರ್ಲದ ರಾಜ್ಯ ಮಂಡಪ ಆ ಟೈಮ್ ಮೋರ್ಲದ ರಾಜ್ಯ ಬಾರಿ ಪುತಾರು ಮೋರ್ಲ ವಿಶ್ವನಾಥ್ ಶೆಟ್ಟಿ ಒಂಜಿ ರಾಜ್ಯ ಇರು ಇತ್ತಂಡು ಅವು ಬಾರಿ ಪುತಾಡ್ದೇರು ಆ ಇರ್ನ ಪಕ್ಕ ಕದ್ರಿ ದೇವಾಡಿಗೇರ್ ಕೊಣದ ಇದು ಕಾಡಬೆಟ್ಟು ಕೊಣ ಕಾಡಬೆಟ್ಟು ಬಾರಿ ಪುದರ್ ಬಣ್ಣ ನಾರಾಯಣ ಕಾಡಬೆಟ್ಟು ನಾರಾಯಣ ಕಂಡ ಬಾರಿ ಪುದರ್ ಮಂತ್ರ ಇರು ವರ್ಷ ಸರ್ 25 ವರ್ಷ ದುಂಬು 25-30 ವರ್ಷ ದುಂಬು 35 ವರ್ಷ ನಾವು 3 ವರ್ಷ ಆತನ ತೋಟ ತೋಟ ಇವಾಗ ಆತನ ಯಸ್ಮಿತ್ ಬಂದು ಸನತ್ ಅಕಲ್ ಕೆಲ ರುಲ್ಲೇರ್ ನಿಖಿಲ್ ಪುರ ಉಲ್ಲಿ ಸಪೋರ್ಟ್ ದಪ್ಪ ಬೇರೆ ಬತ್ತನ ಪೂರ ಈ ಕಂಬಳದ ರಪ್ಪ ಬರ್ಪೇರ ಕಂಬಳದ ಇರುದಾದ ಜವನಿಯರ ಸಂಘಟನೆ ಎಲ್ಲ ಆತನ್ ದಯಪಂಡ ಈ ನಮ್ಮ ಊರ್ದ ಇರುಪನ್ನು ಅಭಿಮಾನ ಉಂಡಕ್ಲಿಗೆ ಎಂಕ್ಲಿ ಮುಲ್ಪ ಒಂಜಿ ಶಿವಶಕ್ತಿ ಭಜನಾ ಮಂದಿರ ಉಂಡು ఒక ಸಂಘ ಸಂಸ್ಥೆ ಪೂರ ಉಂಡು ನಮ್ಮ ಊರ್ದ ಇರುಕು ಮೆಡ್ಲಾಂಡ ಊರ್ದ ಇರು ಪನ್ಪ ಒಂಜಿ ಭಾವನೆ ಉಂಡು ಎಂಕ್ಲೀತೆ ಇರು ಮೆಡ್ಲಾಂಡ ನಮ್ಮ ಊರು ಗೊಂಜಿ ಪುದಾರ್ ಮೋರ್ಲ ಪನ್ಪ ಒಂಜಿ ನರಿಂಗಾನ ಗ್ರಾಮದ ಒಂಜಿ ಊರು ಆಂಡ ಐತ ಒಂಜಿ ಪುದರ್ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಬರ್ಪುಂಡು ಅಂತ ನಾವು ಪೂರ ಒಂಜಿ ಖುಷಿ ಆ ಊರ್ದ ಅಭಿಮಾನ ಅಂಚಾದ ಈ ಜವನೇರ್ ಪೂರ ಒಂಜಿ ಎಕ್ಲೊಟ್ಟಿ ಕಂಬಳ ಪ್ರತಿ ಕಂಬಳ ಬರ್ಬೇರೆ ಆಗ ಕಾಲೇಜ್ ಪೋಂದಿಪ್ಪನ ಕಾಲೇಜ್ ಶನಿವಾರ ಬಯ್ಯನ ಕಂಬಳದಲ್ಲಿ ರೆಡಿ 10 ಜನ ಇಂಟ್ರೆಸ್ಟ್ ಉಂಡು ನನ್ನಲ್ಲ ಉಪ್ಪಾಡ ಹಚ್ಚಿನಿ ಅದೇ ಹೌದು ಸರ್ ಈತ್ ಬರ್ತ ಪಾತೇರಿಯಾರು ಮೊರಲ್ ಹಾಕ್ಲ ಬಗ್ಗೆ ಪನ್ನೊಂದಿಚ್ಚಿ ಮಾತ್ರ ಎಲ್ಲ ಗೊತ್ತಂಡ ಎಕಡೆ ಪಂಡೆ ಪನ್ನಾಗ ಮಸ್ತ್ ವರ್ಷ ಇತಿಹಾಸ ಇಪ್ಪನಾಕ್ಲು ಅಡ್ಡ ಪಾಲಾಡಿ ಈ ಸರ್ತಿ ಪಾಲ್ಪೇಟದಲ್ಲ 2-3 ಮೆಟ್ಲು ಮಾಡ್ತಾರೆ ಬರ್ಪಿ ವರ್ಷಗಳ ಸಿದ್ಧತೆ ಒಂದುಂಡು ನನಾತ್ ಎಡ್ಡೆ ಹೊಡ್ ಸರ್ ನನಾತ್ ಮೆಟ್ಲ ಆವಡ್ ನನಾತ್ ಬುಧರ ಬರಡೇರಿಗೆ ನೆಕ್ಲ ಟೀಮ್ ದಕ್ಲಿಗೆ ಮಾತಾಡಕ್ಲ ಸೊಲ್ಮೇಲೆ
ಧನ್ಯವಾದ. ನಿಕ್ಲೆ ಮಾಧ್ಯಮ ಬಂಡ ಒಂಜಿ ವಸ್ತುಂದೇನು ಅಂತಾರಾಷ್ಟ್ರೀಯ ಮಟ್ಟ ಸೇರ್ಸೋಡು ತೋಜ್ಪಾವಡ ಮಾಧ್ಯಮನೇ ಮುಖ್ಯ ಮತ್ತೆ ಕಂಬಳ ಕ್ಷೇತ್ರನು ಇರು ಬಾರಿ ಇಲ್ಲಿಲ್ಲ ಆಗ್ಬೋದು ಅಕಲ್ನ ಪ್ರಚಾರ ಬಂತದ ಮಾಧ್ಯಮ ಜನಕ್ಲೆ ತಿರಿಪ ಬಂದಿರ್ಲಾರೆ ಇನ್ನ ಮಾಧ್ಯಮ ಆಯ್ನಾತ್ ಒಂದು ಉತ್ತುಂಗಕ್ಕೆ ಏರಡು ಎಂಕಲ್ನ ಸಪೋರ್ಟ್ ಉಂಡು ಇರೆಗ್ ಪೂರ ಇರ್ಲ ಇರೆಗ್ ಮಾಧ್ಯಮ ಎಡ್ಡೆ ರೀತಿ ನಡಪಾಡು ಪೂರ ನನಾತ್ ಇರು ವಿಡಿಯೋ ಬಂದ ಶಕ್ತಿ ದೇವಿರು ಸರ್ ಥ್ಯಾಂಕ್ ಯು ವಾಟ್ಸಪ್ ಥ್ಯಾಂಕ್ ಯು ಸರ್.